ಉಂದು ಎನ್ನ ಬೊಲ್ಪುದ ತಿಂಡಿ. ಉಂದು ಓಟ್ಸ್ ಓಟ್ಸ್ಗು ಪರ್ಂದ್ ಸ್ಟ್ರಾಬೆರಿ ಪಾಡ್ದ್ ಬೊಕ ಮೂಲು ಚೂರು ಚಾ ಉಂಡು ಬೊಕ ನೆಟ್ಟ್ ಪ್ರೋಟೀನ್ ಪೌಡರ್ ಉಂಡು. ಯಾನ್ ನೆಕ್ಕ್ ದಾಲ ಪೇರ್ ಪಾಡುವೆ ಬೊಕ ಚೀಪೆಗ್ ದಾಲ ಪಾಡ್ಜಿ ಪರ್ಂದ್ ಪೂರ ಪಾಡ್ದ್ ತಿನ್ಪುನತ ಅವು ಚೀಪೆಗ್ ಅವ್ವೆ ಆಪುಂಡು. ಉಂದು ಪೂರ ಯಾನ್ ಎಡೆ ಬತ್ತುದು ಅಭ್ಯಾಸ ಮಲ್ತೊಂದು ಮುಲ್ಪ ಬೊಲಂತೆರಿ ಎಂಕ್ಲ ಯೂಸ್ ಮನ್ಪುನತ ಬೊಲ್ಪುಗ್ಲ ಬೊಲಂತೆರಿ ಮಧ್ಯಾಹ್ನಗ್ ರಾತ್ರೆ ಅಂಚ ಬೊರ್ಚಿಂದ್. ಇಂಚ ತಿನ್ಪುನಿ ಇಜ್ಜಾಂಡ ಬ್ರೆಡ್ ಟೋಸ್ಟ್ ಬ್ರೆಡ್ ಮೂಲು ಮಸ್ತ್ ವೆರೈಟಿ ತಿಕ್ಕುಂಡು. ಗೋಧಿದವೇ ಪ್ಯೂರ್ ಗೋಧಿದವೇ ಬ್ರೆಡ್ ಇಪ್ಪುಂಡು ಬೇತೆ ಬೇತೆ ಇಪ್ಪುಂಡು. ನನ ಒರ ಯಾನ್ ವಿಡಿಯೋ ಮನ್ಪುವೆ ಫೇಮಸ್ ಬ್ರೆಡ್ ಜರ್ಮನ್ ಬ್ರೆಡ್ ಫೇಮಸ್ ಅಕ್ಲೆನ ರಾತ್ರೆದ ವನಸ್ಲ ಬ್ರೆಡ್ ಆದಿಪ್ಪುಂಡು. ಬೊಕೊಂಜಿ ಎಂಚಿನ ಪಂಡ ನಿಕ್ಲೆಗ್ ನಕ ಇಂಡಿಯಾಡ್ ಪೂರ ಬರ್ಸ ಪೂರ ಜೋರು ಬತ್ತ್ಂಡ ಕರೆಂಟ್ ಪೋಪುನೆ ಸಿಟಿಟ್ಲ ಪೋಪುಂಡು ಇತ್ತೆ ಕಂಬ ಪೂರ ಬೂರ್ದು ಅಂಚ ಪೂರ ಕರೆಂಟ್ ಪೋಪುಂಡಿತ್ತ ಮುಲ್ಪ ಕರೆಂಟ್ ಪೋಪುಜ 24 ಅವರ್ ಉಲ್ಲ ಎಂಕ್ಲೆ ಈತ್ ಟೈಮ್ ಬತ್ತ ಒಂಜರೆ ವರ್ಷ ಆಂಡ್ ಒರಲ ಕರೆಂಟ್ ಪೋತುಜಿ ಮೊಕ್ಲು ಒರೊರ ಪನ್ಪೆರ್ ಒಂಜಿ 5 ಸೆಕೆಂಡ ಅಂಚ ಪೋಂಡ ಬರ್ಪುಂಡು ಬಟ್ ಕರೆಂಟ್ ಪೋಪುಜಿ ಮೂಲು ಏತ್ ಎಡ್ಡೆ ಅತ ಬೊಕ ಮೂಲು ಕಂಬ ಪೂರ ಕಂಬ ಇಪ್ಪುಜಿ ಪೂರ ಮಣ್ಣುದ ಉಲಯಿರ್ದ್ ಪೈಪ್ ಆಂಡ್ ಎಂಕ್ ಆಪುಂಡು ಅಂಚಾದ್ ಪ್ರಾಬ್ಲಮ್ ದಾಲ ಇಪ್ಪುಜಿ ಜನಕ್ ಕಂಬ ಇತ್ತುಂಡತ ಈ ಬರ್ಸ ಗಾಳಿ ಪೂರ ಕಂಬ ಬೂರ್ನೆ ಮರ ಬೂರ್ನೆ ಅವು ಪೂರ ಪ್ರಾಬ್ಲಮ್ ಮೂಲು ಇಪ್ಪುಜಿ ಬಟ್ ಮುಲ್ಪರ್ದ್ ಇಂಡಿಯಾ ಬತ್ತ್ಂಡ ಪೂರ ಕಷ್ಟ ಆಪುಂಡು ಕರೆಂಟ್ ಪೋಪುಂಡು ಇನ್ವರ್ಟರ್ ಇತ್ತ್ಂಡ ಒರ ಕರೆಂಟ್ ಇಡೀ ದಿನ ಬರಂದೆ ಇಪ್ಪುಂಡುಲ ಅಂಚ ಆಯಗ್ ತೂಲೆ ಅಯಿನಕುಲು ಪೋಯಿನಕುಲು ಫಾರಿನ್ ಪೋಯಿನಕುಲು ಬರ್ಪುಜೆರ್ ಇಂಚಿನ ವಿಷಯ ಪೂರ ಬಟ್ ಎಂಕುಲು ಬರ್ಪ ಎಂಕ್ ಮೈನ್ ಆದ್ ಮುಲ್ಪ ಫುಡ್ದ ವಿಷಯಡ್ ಮಸ್ತ್ ಯಾನ್ ಮಿಸ್ ಮನ್ಪುನಿ ಮನ್ಪುವೆ ಯಾನ್ ಪುಂಡಿ ಮನ್ಪುವೆ ಬೊಕ ರೊಟ್ಟಿ ನಮ್ಮ ಊರುಡು ರೊಟ್ಟಿ ಮನ್ಪವು ಒಂಜಿ ಯಾನ್ ತವ ದೆತೊಂದೆ ಅವು ದೋಸೆಗ್ ದೆತೊಂದಿನಿ ಐಟ್ ಒರ ಯಾನ್ ಎಣ್ಣೆ ಪೂಜಂದೆ ರೊಟ್ಟಿ ಮಲ್ತ್‌ದ್ ಎಂಕ್ ಮಸ್ತ್ ಆಸೆ ಆಂಡ್ ರೊಟ್ಟಿ ತಿನೊಡು ಇಂದ್ ಬೊಕ ಈ ಕೋರಿ ರೊಟ್ಟಿ ಪ್ಯಾಕ್ಲ ತಿಕ್ಕುಜಿ ಮೂಲು ಅಪಗ ಯಾನ್ ಟ್ರೈ ಮಂತೆ ಸೋಕಾಂಡ್ ಬೊಕ ಒಂಜಿ ಬೊಕೊರ ಮಲ್ತೆ ಕೋರಿ ಗಸಿ ಮಂತ್‌ದ್ ಮಸ್ತ್ ಟೇಸ್ಟ್ ಬೊಕ ಏರಾಂಡ ಇಂಡಿಯಾಡ್ ಬರ್ಪುನಕುಲು ಇತ್ತ್ಂಡ ಅಕ್ಲೆಡ ಕೋರಿ ರೊಟ್ಟಿದ ಪ್ಯಾಕ್ ತರ್ಪಾವುನೆ ಬೇತೆ ದಾಲ ತರ್ಪಾವುಜಿ ಬೊಕ ದಾದಾಂಡ ಸ್ಟ್ರೀಟ್ ಫುಡ್ ತಿನೊಡು ಇಂದ್ ಆಸೆ ಆಪುಂಡು ಮೂಲು ಪಿದಯಿ ಪೋಂಡ ಇಪ್ಪುನ ಒಂಜಿ ಐಸ್ ಕ್ರೀಮ್ ಇಜ್ಜಾಂಡ ಈ ಬ್ರೆಡ್ ದ ಉಲಾಯಿ ಬರ್ಗರ್ ದ ಲೆಕನೆ ಪೂರ ವೆರೈಟಿ ವೆರೈಟಿ ಇಪ್ಪುಂಡು ಅವು ಪೂರ ತಿನೊಡುಂದೇ ಆಪುಜಿ. ಹಾಯ್ ಫ್ರೆಂಡ್ಸ್, ಉಂದು ಇತ್ತೆ ಬಯ್ಯಗ್. ಹಾಯ್ ಫ್ರೆಂಡ್ಸ್, ಇತ್ತೆ ಬಯ್ಯ ಆಂಡ್, ಬಯ್ಯ ಐನೆ ಕಾಲಾಂಡ್. ಮಧ್ಯಾಹ್ನಗ್ ಚಪಾತಿ ಚಪಾತಿ ಇತ್ತ್ಂಡ್ ಬೊಕ ಕೋಡೆದ ಕೆತ್ತಿದ ಕಜಿಪು ಇತ್ತ್ಂಡ್. ಅವ್ವೆ ಇತ್ತೆ ರಾತ್ರೆಗ್ ಯಾನ್ ಬಿಸಿಬೇಳೆ ಬಾತ್ ಮನ್ಪುಗ ಬೊಕ ಎಂಕ್ಲೆನ ಆನಿವರ್ಸರಿಗ್ ದಾಲ ಪಿದಯಿ ಪೋದಿಜ್ಜನ ಅಂಚ ಇನಿ ಪಿಜ್ಜಾ ತಿನ್ಕ ಅಂದ್ ಮುಲ್ಪ ಒಂಜಿ ಇಂಡಿಯಾದಕ್ಲೆನ ಪಿಜ್ಜಾ ಶಾಪ್ ಉಂಡು ಸಿಂಗ್‌ನಕ್ಲ್ ನಾರ್ತ್ ಇಂಡಿಯಾ ದಗ್ಲು. ಅಂಚ ಅಲ್ಪ ಪೋದು ಹಸ್ಬೆಂಡ್ ಹೇರ್ ಕಟ್ ಪೋತೆರ್ ಅಂಚ ಬನ್ನಗ ಪಿಜ್ಜಾ ಕೊನರ್ಪೆರ್ ಪಂತೆರ್ ಈ ಜನ ಅಡಿಗೆ ಅನ್ಪೊಡಾತೆನೆ. ಮೂಲಿತ್ತೆ ಕತ್ತಲಾಪುನ ಲೇಟ್ ಎನ್ಮಾರೆ ಆಪುಂಡು ಅಂಚ ಎಂಬಿಲ ಸ್ಕೂಲ್ ರ್ದ್ ಬೈದೆ ಪಾತೆರ್. ಯಾನಿತ್ತೆ ಸ್ಕೂಲ್ ತತ್ತಾತ ಅನಿತ ತಿಂದು ಅನಿತ ಟೀ ತೂವೊಂದಿತ್ತಿನ ಅಮ್ಮ ಅಂಡೆಗ ಇಂದು ವೀಡಿಯೋ ಕಾಲ್ ಅಂತ ಐಕ ಯಾನ್ ಬತ್ತೆ ಐಕ ಸ್ಕೂಲ್ ಪೂರ ಎಡ್ಡೆ ಆಪುಂಡು ಎಂಕ್ ನಿಕುಲು ಪನ್ನ ಪೂರ ಎಂಕ್ ಇಷ್ಟ ಆಪುಂಡು ಸ್ಕೂಲ್. ಪೆರ ಇಪ್ಪುನ ಐಕ್ ನಿಕಲೆಗ್ ಜರ್ಮನಿ ಸ್ಕೂಲ್ ಸ್ಕೂಲ್ ಪೋನಾಂಡ ನಿಕಲೆಗ್ ನಿಕಲ್ ಜಾಬ್ಗ್ ಪೋನ ಪೂರ ನಿಕಲ್ನ ಜೋಕ್ಲೆನ ಇಂದು ಟೈಮ್ ಇಪ್ಪುಡು ಅಲ್ಪ ಅಲ್ಪ ನಿಕಲೆ ಫಸ್ಟ್ ಕ್ಲಾಸ್ ಇಪ್ಪುಡು ಬೊಕ್ಕ ಗೊಬ್ಬುನ ಟೈಮ್ ಇಪ್ಪುಡು ಕ್ಲಾಸ್ ಅತ್ತ ಬೇತೆ ರೂಮ್ ಬೊಕ್ಕ ನನೊಂಜಿ ಪಿದಯಿ ಪೋದು ನನೊಂಜಿ ಬೇತೆ ಗೊಬ್ಬುನ ಪ್ಲೇಸ್. ಅವು ದಾಲಿಜ್ಜಿ, ಅಲ್ಪ ಡೇ ಕೇರ್ದಲ್ಲಿ ಇಪ್ಪುಂಡು. ಇತ್ತೆ ಸ್ಕೂ ಇಂಡಿಯಾಡ್ಲ ಇಪ್ಪುಂಡು. ಜೋಕ್ ಬೇಲೆ ಪೋಪುನಕ್ಲು ಡೇ ಕೇರ್ ಬುಡಿಯರ. ಅಂಡ ಮುಲ್ಪ ಎಂಚ ಪಂಡ ಕಿಂಡರ್ ಗಾರ್ಟನ್ ಡೇ ಕೇರ್ ಅಂದ್ ಮಲ್ಲ ಜೋಕ್ಲೆಗ್ ಇಪ್ಪುಜಿ. ಒಂಜನೇ ಕ್ಲಾಸ್ ಆದ್ ಬೊಕ ಅವೇ ಸ್ಕೂಲ್ ಮಧ್ಯಾಹ್ನ ಬೊಕ ಡೇ ಕೇರ್ ಇಪ್ಪುಂಡು. ಮುಲ್ಪ ಶಾಲೆ ಇಪ್ಪುನಿ 12 ಗಂಟೆ ಉಂಡ ಮಾತ್ರ ಮಧ್ಯಾಹ್ನ. ಇಂಬ್ಯನ್ ಮಾತ್ರ ಎಂಕ್ಲ ಬಯ್ಯ ಮುಟ್ಟ ಮೂಜರೆ ಗಂಟೆಗ್ ಲೆತೊಂದು ಬರ್ಪುನಿ. ಅಲ್ಪ ಹೋಮ್ ವರ್ಕ್ ಪೂರ ಅಲ್ಪನೆ ಮಲ್ತುದು ಬೊಕ ಗೊಬ್ಬೊಂದಿಪ್ಪೆ ಚೂರು ಜೋಕ್ಲೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪೊಡಂದ್ ಅಲ್ಪನೆ ಬುಡ್ದು ಬರ್ಪ. ಮುಲ್ಪ ಡೇ ಕೇರ್ ಪಂಡ ಇತ್ತೆ ಬೇಲೆ ಪೋಪುನಕ್ಲೆಗ್ ಅಂಚ ಮನ್ಪೊಲಿ. 5 ಗಂಟೆ ಇಪ್ಪುಂಡು ಅದು ತೋಜುನಿ ಎಂಕ್. ಎಂಕ್ಲ ಮೂಜರೆ ಲೆತೊಂದು ಬರ್ಪ. ಐನ್ ಪನ್ಪುನಿ ಆಯಗ್ ಅಲ್ಪನೆ ಖುಷಿ ಆಪುಂಡು ಜೋಕ್ಲೆ ಫ್ರೆಂಡ್ಸ್ ನಕ್ಲೆನೊಟ್ಟಿಗೆ ಗೊಬ್ಬ್ಯರ. ಅಂಚ ಇತ್ತೆ ಬತ್ತುದು ತಿಂಡಿ ಪೂರ ತಿಂದುದಾಂಡ್. ಇತ್ತೆ ಟೀ ತೂವೊಂದುಲ್ಲೆ. ನನ ಶನಿವಾರ ಎಲ್ಲೆ ಶನಿವಾರ ಐತಾರಲ ಮುಲ್ಪ ರಜೆ ಇಪ್ಪುಂಡು ಶಾಲೆಗ್. ಮಲ್ಲ ಜೋಕ್ಲೆಗ್ಲ ರಜೆ ಇಪ್ಪುಂಡು. ಮುಲ್ಪ ಫುಲ್ ಆರಾಮ. ಆಂಡ ಇಂಡಿಯಾಡ್ ಅಂಚ ಇಪ್ಪುಜಿ. ಇಂಡಿಯಾಡ್ ಶನಿವಾರ ಎಲ್ಲ ಬಯ್ಯ ಮುಟ್ಟ ಮಧ್ಯಾಹ್ನ ಮುಟ್ಟ ಇಪ್ಪುಂಡತ್ತ ಶಾಲೆ. ಅಂಚ ಮುಲ್ಪ ಇತ್ತೆ ಇನಿ ಒಂತೆ ಮುಗಾಲ್ ಉಂಡು. ಬರ್ಸ ಇಜ್ಜಿ, ಬಟ್ ಗಾಲಿ ಮುಗಾಲ್ ಚಳಿ ಒಂತೆ ಉಂಡು. ಕೋಡೆ ಪೂರ ಸೋಕುದು ದೊಂಬು ಇತ್ತುಂಡು. ಬೊಕ್ಕ ಎನ್ನ ಸ್ಕೂಲ್ ಬರ್ತಡೇ ಎನ್ನಲ ಅಲ್ಲ ಇತ್ತುಂಡು. ದಾದಂಡಲ ಕೊರ್ಪೆರ್. ಇತ್ತೆ ಆಲ್ನ ಕೊರ್ತಿತ್ತ ಎನ್ನ ಬರ್ತಡೇಗ್. ಉಂದೆಲ ಕೊರ್ತುನೆ ಸ್ಕೇಲ್ ದ ಲೆಕನೆ. ಸ್ಕೇಲ್ ದ ಲೆಕನ ತಿಂದು ಗೊಬ್ಬುನ ಇಂಚ ಅತ್ತುನೆ. ಇಂಚ ಗೊಬ್ಬುನ ಇಂಚ. ಇಂಚ. ಸ್ಕೇಲ್ ಆಪುಂಡು ಅವು. ಅವ್ವ? ಅಂಚ. ಕೈ ಕೇಟ ಇಂಚ ಉಲೆ ಅಂದ್ರೆ ತೂತೆ ಉಲೆ ದಾದ ಉಂಟು. ಎನ್ನ ಫ್ರೆಂಡ್ ಕಟ್ಟ ಅಂತಿದ್ದೆ ಎನ್ನೆ ಕೊರ್ತಿತ್ತು ನಿಕ್ ಐಕ್ ಆಯ್ತ ಉಲೆ ಸ್ಕೇಲ್ ದ ಲೆಕನೆ ಇಪ್ಪುಡು. ಐನ್ ಸ್ಕೇಲ್ ಯೂಸ್ ಮನ್ಪೊಲಿ, ಇಂಚ ಗೊಬ್ಬೆರೆಲ ಯೂಸ್ ಮನ್ಪೊಲಿ ಅಂಚ. ಅಂದ್ರೆ ಅವ ಐಟ್ ಇಂದು ಅವು ಇಂಚ ಇಂದು ಆನೆ ಇಂಚ ಅಂತಂತ ಅಂಚಾನೆ ಮೂವಿ ಮೂವ್ಮೆಂಟ್ಸ್ ಇಪ್ಪುಡು. ಆನೆ ಐತ ಸೌಂಡ್ ಬೇತೆ ಇಪ್ಪುಡು. ಅತ್ತ. ಇಂದು ಎಂಕ್ ದಾಸ್ತಿ ಗೊಬ್ಬುನ ತಿಕ್ಕೊಂದು ಇಪ್ಪುಡು ಸ್ಕೂಲ್ ತಿನ್ಪುನ ಐಕ್ ಏಪಲ ಖುಷಿ ಇಪ್ಪ ಸ್ಕೂಲ್. ಅಂಚಾನೆ ಐನ್ ನನ್ನ ಬಯ್ಯ ಮುಟ್ಟ ರಾತ್ರಿ ಅಲ್ಲೇ ಬಿಡು. ಅಮ್ಮ. ಬೊಕ ನಿಕ್ ಖುಷಿ ಆತ ಶಾಲೆಡ್? ಅಂದ್. ಮುಲ್ಪ ಆಕ್ಚುಲಿ ಪಬ್ಲಿಕ್ ಸ್ಕೂಲ್, ಪ್ರೈವೇಟ್ ಸ್ಕೂಲ್ ಇಪ್ಪುಂಡು. ಪಬ್ಲಿಕ್ ಸ್ಕೂಲ್ ಇತ್ತೆ ಮೂಲೊಂದತ್ತು ಬೇತೆ ಕಡೆಟ್ಲ ಬೇತೆ ಕಂಟ್ರಿಡ್ಲ ಗೌರ್ಮೆಂಟ್ ಸ್ಕೂಲ್ ಏತ್ ಸೋಕು ಇಪ್ಪುಂಡು ಪಂಡ ಪ್ರೈವೇಟ್ ಸ್ಕೂಲ್ ದ ಲೆಕನೆ ಇಪ್ಪುಂಡು. ಆಂಡ ನಮ್ಮ ದೇಶಡ್ ಗೌರ್ಮೆಂಟ್ ಸ್ಕೂಲ್ ಇಪ್ಪುಂಡು, ಆಂಡ ಫೆಸಿಲಿಟಿ ಮಸ್ತ್ ಕಮ್ಮಿ ಇಪ್ಪುಂಡು. ದಾಲ ಇಪ್ಪುಜಿ ಫೆಸಿಲಿಟಿ. ಗೌರ್ಮೆಂಟ್ ಪೂರ ಇಂಚ ಮುಲ್ಪದ ಲೆಕನೆ ಪೂರ ಫೆಸಿಲಿಟಿ ಪೂರ ಎಡ್ಡೆ ಕೊರ್ಂಡ ಅವೇ ಸ್ಕೂಲ್ ಪಾಡೊಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಆಂಡ ಫೆಸಿಲಿಟಿ ಇಪ್ಪುಜಿ. ಸ್ಕೂಲ್ ಒಂಜೊಂಜಿ ಕಡೆಟ್ ಅಂತೂ ಅಗ್ಲೆ ಜೋಕ್ಲೆಗ್ ಇಪ್ಪಿಯರ ಬಿಲ್ಡಿಂಗ್ ಇಪ್ಪುಜಿ, ಅಂಚ ಪೂರ ಇಪ್ಪುಂಡು. ಮುಲ್ಪ ಕಂಪೇರ್ ಮಂತುಂಡ ಪ್ರೈವೇಟ್ ಸ್ಕೂಲ್ ದ ಲೆಕನೆ ಮಲ್ಲ ಸೋಕುದ ಬಿಲ್ಡಿಂಗ್ ಪೂರ ಇಪ್ಪುಂಡು. ಅಂಚ ನಮ್ಮ ಇಂಡಿಯಾಡ್ಲ ಮನ್ಪೊಡು, ಬಟ್ ಮನ್ಪುಜೆರ್ ಅಂಚ ಪೂರ. ಅಂದ್ ತೋಜಿಪಾಯ ತಾವು ನಿಕಲೆಗ್ ಜರ್ಮನಿ ಬತ್ತ ತಿಕ್ಕನ ಇಂಚ ಮಲ್ಪೊಲಿ, ಓಕೆ. ರಾತ್ರೆ ವನಸುಗ್ ಸ್ಕ್ವೇರ್ ಪಿಜ್ಜಾ ತಿನ್ಪುನನೇ ಇತ್ತೆ. ಏ ಏತು ಮಲ್ಲೆ ಉಂಡು ಇಂದು ಲಾರ್ಜಾ. Kinder entdecken die Welt mit dem Mund. Wenn sie dabei an Waschmittelpots kommen, kann das gesundheitsschädlich sein. Pots lösen sich beim Waschen Chicken, auf und können sich auch im Mund auflösen. Daher die Packung immer mit einem Klick verschließen und außer Reichweite von Kindern aufbewahren.